ಇಂದು ಅವಡಿ ಆತ ಪಟ್ಟಿದ ಸ್ಪೆಷಲ್ ಪತ್ರೊಡೆ ಬಜ್ಜಿಲು ಕೊದ್ದಲು ಬಂದ ಕಷಾಯವೇ ಆಟಿದ ಬೇರೆ ದಾನ ಬರೋದಿಲ್ಲರೆ ಆಟಿ ಬೋರಿ ನಾನು ಮಲ್ತಿತ್ತು ನಾವು ಅತ್ತಿಗೆ ಮುಳು ಜಾಸ್ತಿ ಇದಾಯ್ತು ಪುನಃ ಎಕ್ಕಲೆ ಪಲ್ಲಿ ಹೆತ್ತೊಲ್ಲ ಇಬೋಂದಿಲ್ಲ ಪಾಪ ಬಾಲೆ ಗಾಯ ಆತ ಗಾಯ ಕರ್ಮ ನಿನ್ನ ಮೇಯ್ತು ಹುಡುಗನ ನೆಂಗೆಲ್ಲ ಚಾರ್ ಮಾಡಿದ್ದಿಲ್ಲ ಗೈಸ್ ಶಿ ಇಸ್ ಮೈ ಬೆಸ್ಟ್ ಫ್ರೆಂಡ್ ಹಲೋ ಹಾಯ್ ನಮಸ್ತೆ ಮತ್ತು ಎಂಚಲ್ಲರು ಯಾನಿಕ್ಲ ರಕ್ಷಿತಾ ಶ್ವೇತ್ ಇದು ಗಂಟೆ ಆಜಿರ್ವಾತನು ನಮ್ಮ ರಡ್ಜ ಎಂಕ್ಲ ರಡ್ಜನ ಪಿದಾರ್ದ ರೆಡಿ ಆತ ದೂರ ಗೊತ್ತಾ ಮಾಮಿಲ್ಲಗ್ ಸೊ ನಿನ್ನ ಔಟ್ಫಿಟ್ ನೀ ದೈಪೋಪನ ಪಂಡ ಆಟಿ ಅಮಾವಾಸ್ಯೆ ಸೊ ಆಟಿ ಅಮಾವಾಸ್ಯೆ ಸೆಲೆಬ್ರೇಷನ್ ಪಂಡ ನಮ್ಮ ಸಂಸ್ಕೃತಿದ ಪ್ರಕಾರ ಉಂಟು ಸೊ ಐನ್ ಸೆಲೆಬ್ರೇಷನ್ ಮಾಡಿ ರೆಡಿ ಅದು ಪೋಂದಿಲ್ಲ ಸೊ ಲೇಟ್ ಆ್ಯಂಡ್ ಎಸ್ ಮುಲ್ಪ ಹತ್ತಿದ್ವಿ ನಾನಲ್ಲ ಸರಿ ಕೆಟ್ಟೆ ಬಾಯ್ ಸೂರ್ಯೋದಯ ಸುಮಾರು ಟೈಮ್ ಮಾಡೋದು ಸೂರ್ಯೋದಯ ಇಂಚದು ಬಂದು ಹೆತ್ತೊಲ್ಲ ಇಬೋಂದಿಲ್ಲ ಎಸ್ ಏನಿದಾದ ಸ್ಪೆಷಲ್ ಪಂಡ ಆಟಿ ಅಮಾವಾಸ್ಯೆ ನಮ್ಮ ತುಳುನಾಡದ ಜನಕ್ಲಿಗೆ ಆಟಿ ಅಮಾವಾಸ್ಯೆ ಅಂಡ ಭಾರಿ ಸ್ಪೆಷಲ್ ಎಂಕ್ ಪರ್ಸನಲಿ ಎಂಚ ಪಂಡ ಎಂಕ್ ಫೀಲ್ ಆಪುನ ಏನು ಈ ವರ್ಷ ಎಂಚ ಫಾಲೋ ಮಂತೊಂದಿತ್ತ ಅಂಡ ಒಂಜಿ ಬೊಲ್ಪ ಲೆಕ್ಕದ ಸೀದಾ ದಾನ ಬಡುಪುನ ತೋಡುಗು ಪೋತು ದಾನ ಬಡುಪುನ ಅಲ್ಲ ಫುಲ್ಲು ಮೀದು ಬರ್ಪುನ ಮೀದು ಬತ್ತದ ಅದು ಕಷಾಯ ಬರ್ಪುನ ಅದೀಪು ಕಷಾಯ ಇರ್ತ ಜಾಸ್ತಿ ತಿನ್ಪುನ ಬೆಲ್ಲ ಬೊಕ್ಕದಾದ ಪಂಡ ನಮ್ಮ ಕೆಲವುದಕ್ಕೆ ಮೆಂತೆ ಗಂಜಿ ಯೂಸ್ ಮನ್ಪೇರೆ ಬಟ್ ನಮ್ಮ ಮೆಂತೆ ಗಂಜಿ ಅತ್ತೆ ನಮ್ಮ ಪತ್ರೊಡೆ ತಿನ್ಪ ಆಟಿದ ಸ್ಪೆಷಲೇ ಪತ್ರೊಡೆತ ಸೊ ಪತ್ರೊಡೆ ತಿಂದದು ಆನಿ ಫುಲ್ಲು ಅದಾದ ಪಂಡ ನಾನ್ ವೆಜ್ ವನಸ್ ಮಧ್ಯಾಹ್ನ ದಿಪ್ಪು ಕತ್ತಲ ದಿಪ್ಪು ಫುಲ್ ಕಂಪ್ಲೀಟ್ ನಾನ್ ವೆಜ್ ಬೊಕ್ಕ ಕತ್ತಲದಾದ ಪಂಡ ನಮ್ಮ ಫುಲ್ ಫ್ಯಾಮಿಲಿ ಪೂರ ಸೇರ್ದು ಚಕ್ಕಡಿ ಗೊಬ್ಬುನ ಅದೆಲ್ಲ ಚೆನ್ನೆ ಮನೆ ಗೊಬ್ಬುನ ದಿಪ್ಪು ಒಂಥರ ಫುಲ್ ಜಾಲಿ ಮೂಡ್ ಖುಷಿ ಆಪುಂಡು ಆಟಿ ಅಂಡ್ ಸ್ಪೆಷಲಿ ಎಂಕ ಆಟಿ ಇಲ್ಲ ಸೋನಲ ತಿಂಗಳು ಬಾರಿ ಎಡ್ಡೆ ದೇವಂಡ ಮಸ್ತ್ ಎಡ್ಡೆ ತಿನ್ಬೇಕು ಆಟಿ ಅಮಾವಾಸ್ಯೆ ದದ ಪತ್ರೊಡೆ ಆದಿಪ್ಪು ಅದನ್ನ ನಾಗರ ಪಂಚಮಿ ಆದಿಪ್ಪು ನಮ್ಮ ಒಂಜಿ ತುಳುತ ಪರ್ಬಲ್ ಬುಕ್ಕ ಶುರು ಆಪುನ ಎನ್ನ ಫೀಲಿಂಗ್ ಅದೇ ಗೈಸ್ ಶಿ ಇಸ್ ಮೈ ಬೆಸ್ಟ್ ಫ್ರೆಂಡ್ ಹಾಯ್ ಪನು ಹಲೋ ಹಾಯ್ ನಮಸ್ತೆ ಮಲನ್ನ ಫ್ರೆಂಡ್ ಶ್ರೇಯಾ ಮಲ್ಲೇಜಿ ಇನಿ ಆಟಿ ಅಮಾವಾಸ್ಯೆ ಗೊತ್ತಾ ಇನಿ ಆಟಿ ಅಮಾವಾಸ್ಯೆ ಹಾ ಈ ಸರ್ತಿ ಇದಾದ ಮಿಸ್ ಮಂತೊಂದಲ್ಲ ಆಟಿ ಅಮಾವಾಸ್ಯೆ ಪಾಲದ ಬಡ್ದು ಚಿಪೆ ಚಿಪೆ ಪೆದ್ದ ಬೊಗ್ಗೊಂಜಿ ಮೆತ್ತೆ ಗಂಜಿ ಬೊಗ್ಗೊಂಜಿ ಸೂಟ್ ಪಾರ್ದಿನ ಎಂಚಿನ ಬೀಜ ಅಂದ ಎಂಕ್ಲ ಮೆತ್ತೆ ಗಂಜಿ ಮಲ್ಪೆದ್ದು ಮತ್ತೆ ಎಂಕ್ಲ ಪತ್ರೊಡೆ ಊರ ಮಿಸ್ ಮಾಡ್ತೇನೆ ಊರ ತಿಂತ ಮೆತ್ತೆ ಗಂಜಿ ತಿಂತೆ ಅಂದ್ರೆ ಈ ಸರ್ತಿ ಖುಷಿ ಆಯ್ತು ಕಷಾಯ ಬರ್ರ ಹೆಚ್ಚಿಂದು ಕಷಾಯ ಬರ್ರೆ ದೇವರೇ ಇತ್ತೆ ಬೋಡುನ ಎಟ್ಟೆ ವಿಷಯ ಚೇಂಜಸ್ ಬಲ್ ಮಸ್ಕತ್ ದಿಪ್ಪನ ಇತ್ತೆ ಈ ವರ್ಷ ಪೋತಲ್ಲ ಈ ವರ್ಷ ಲಾಸ್ಟ್ ಡಿಸೆಂಬರ್ ಪೋತಲ್ಲ ಮಸ್ಕತ್ಗೆ ಸೊ ಇತ್ತೆ ಪೂರ ಮಿಸ್ ಮಂತೊಂದಿಲ್ಲ ಅದು ನಮಕ್ ಲೇಟ್ 8 ಗಂಟೆ ಗೊತ್ತಾ 7 ಗಂಟೆ 10 ನಿಮಿಷ ಅಲ್ಲ 5 ಗಂಟೆನಾ ಯಾರೆಂಚ ತೋಚಂದಲ್ಲೇ ಐಸೆ ಥ್ಯಾಂಕ್ ಯು ಅಣ್ಣಂಚೂರಿನ ಕಣ್ಣನೆಗೋಣ ಅರಿಗೆನ್ ಪೊರ್ಲು వచ్చి ಅದೇ
ಅವು ಕರೆಕ್ಟ್ ಮದಿಮೆ ಅವರು ತುಂಬ ಕಾಂಪ್ಲಿಮೆಂಟ್ ಬೊಚ್ಚಿ ಬಂಡದ ಇತ್ತೆ ಮದಿಮೆ ಅದಕ್ಕ ಕೇಂಡಲ ತಿಕ್ಕುಚ್ಚಿ ಓಕೆ ಏನು ವಿಡಿಯೋ ಆಫ್ ಮಾಡ್ತೆ ಸೇ ಬಾಯ್ ಪನ್ನ ಲೈಕ್ ಮಾಡ್ತಾರ ಶೇರ್ ಮಾಡ್ತಾರ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ತಾರ ಬನ ರಕ್ಷಿತನ ಚಾನಲ್ಗೆ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡಿ ಅದನ್ನೆಲ್ಲ ಸಪೋರ್ಟ್ ಮಾಡಿ ಓಕೆ ಥ್ಯಾಂಕ್ ಯು ಅಷ್ಟೇ ನಮ್ಮ ವಾಯ್ಸ್ ಓಕೆ ಜಿ ಎಸ್ ನಮ್ಮ ಉಜ್ಜಿರಗಿತ್ಯ ಮುಂಚುಂಡು ಈಗ ಗಂಟೆ ಇದ್ದಾಳೆ 7:53 ಗಂಟೆ ಆಲ್ಮೋಸ್ಟ್ ಎನ್ಮ ಒಂದತ್ತುಂಡು ಭಯಂಕರ ಬಡಾಪುಂಡು ಈರೆ ಬಡಾಪುಂಡ ಹೊರ ಕಷಾಯ ಬರ್ತದ ಅದನ್ನು ತಿನ್ಕಂದು ಹಾಪುಂಡು ಕಷಾಯಕ್ಕೋಸ್ಕರ ಈತು ಬಡವು ಸೈಸ ನೋಡಿ ಹಾಪುಂಡು ಒಂಜಿ ದಿನದ ಎನ್ನ ಕಂಡನಿ ಮಲ್ಲ ಸ್ಪೀಚರ್ ಆತಿರು ಎಂಚಿನ ದಾದ ಅಂದ್ರೆ ಅಮ್ಮ ಮನೆ ರೆಡಿ ಆತೇರಿ ಪೂರ ಧಾನ್ಯ ಉಂಡಿ ಆಟ್ಯ ಮನಸ್ಸೆ ಸಿಗುತ್ತೆ ದಾರ ಬಿಡೋದಿಲ್ಲ ಪೂರ ಬೆಲೆ ಸುಖ ಇಲ್ಲೇ ತೋದ್ನಿ ನಮ್ಮ ಇಲ್ಲ ಏನ್ ಮಾಡೋದ ನೀನು ಓಯ್ ಇದಾದ ಶಾರ್ವಿತ್ ದಾನ ಬಡಿಯಾನ ಮೇ ದಾನ ಬಡಿಯಾನಿ ಕುವರಿಜ್ಜಿ ಅಲ್ಲಿ ಪೂ ಇತ್ತು ಆಸೋಗದ ಕುರ್ಲಿದ ತಿರ್ಗರಂಚಿ ತಿರ್ಗೋದು ಮುಡಾಯಿಗೆ ಇನ್ನು ಸೋಡಿಂಚು ಬೇರೆ ದಾನ ಬಿಡೋದಿಲ್ಲರೇ ಅಚ್ಚುತ ದಾನ ಬಿಟ್ರೆ ಬರ್ತೀರಿ ಬಾರಿ ಖುಷಿ ಇಟ್ಟಿಲ್ಲ ರೀ ಚಿಲ್ಲರೆ ಆಡ್ಲಿ ಮೂಗಿ ಸರಲ್ಲಿ ಪಾಪ ಬಾಲೆ ಗಾಯ ಆತು ಗಾಯ ಕರ್ಮ ನಿನ್ನ ಮೇಯ್ತು ಹುಡುಗನ ಕಸಾಯ ಪಾಲದ ಕಸಾಯ ಪರಮುಳ್ಳೇರೆ ಈತು ಪರೋಡೆ ಅಲ್ಲ ಪರ್ಲಿ ಪರ್ಲಿ ಮಮ್ಮಿ ಅರ್ಧ ಗ್ಲಾಸ್ ಪರೋಡ ಎಂಚುಂಡು ಚೀಪಂಡ ಈ ಪರಿಯಾಣ ಕಸಾಯ ಹರಿಯಾಣ ಅದು ಸ್ವಲ್ಪ ಇವಾಗ ಬಲ್ಪಿ ಯಾನೆ ಹಚ್ಚೋಕ್ ಬರ್ರಿ ಬರ್ಲಿ ಕಸಾಯವೇ ಆಟಿದ ಆಟಿದ ಸ್ಪೆಷಲ್ ಪತ್ರೊಡೆ ಟೇಸ್ಟ್ ಉಂಟು ಇನ್ನು ಫುಲ್ ಖರ್ಚು ಬೆಂಗಳೂರುದಾರ್ನ ಅದೇ ದಾದ ಗಮ್ಮತ್ತಿ ನಿನ್ನ ಲೆಕ್ಕ ಅಭಿ ಮೆಸ್ಸಿ ಬ್ಯಾಂಗ್ಳೂರ್ ಮೆಸ್ಸಿ ದಾದ ಬನ್ನಿಯಾ ಸೂಪರ್ ದಾದ ರೊಟ್ಟಿ ಮೈಪ ದಾದೇಗ
ತಿನ್ಯಾರ ನೆನ್ಕೊಂಡೆ ಅಂದ ತುಲೆ ಸೋಕು ರೊಟ್ಟಿ ಮೇಯ್ತಿದ್ದ ರೌಂಡ್ ರೌಂಡ್ ಆಗ್ತದೆ ಇವ್ರು ಗಣಿತ ಸಾರಿದ್ದಾರೆ ಎಡ್ಡೆ ಸರ್ಕಲ್ ಬಿಡ್ಪ ಗಣಿತ ಟೀಚರ್ ಆಗಿದ್ದ ಈಚೆ ಕೊಡಿ అటు సమస్య ఉండా ಇಲ್ಲಡೆ ಹೋದ್ ಬುಕ್ ಹೋಗಿರು ಆ ಕೊರ್ಲೆಲ್ಲಿ ಬರ್ತದ ಇಂದು ಔಡಿ ಆತ ಔಡಿ ರೆಡಿ ಒಂದು ಬಲ್ಲ ಸರ ರಾಗುಲಿಗೆ ಅವತ್ತಿದ ಮಾಸದ ರಾಗುಲಿಗೆ ಬಲ್ಲ ಸರ ಓಯ್ ಯಾರದು ಎಂಚವು ಗೊಂಗ ಮಂಪುಲೆ ಗೊಂಗ ಎಂಕಿಸ್ಕೊಲ್ಲಪ್ಪು ಸಾಲೆ ರಜನ ಬಿಡಿ ಕೂಸಿನ ಮನೆಗೆ ఆయన తిరగవునా డింగు డింగు డింగా కోరికొద్దు ఉండు ಮತ್ತೆ ನಮ್ಮ ಗುಡ್ಡೊಂದು ರಾಹುಲಿಗೆ ಬೆಳೆಸಿನ ಕ್ರಮ ಉಂಡು ಆಟಿಡು ಈಗ ಪೂರ ರೆಡಿ ಆತನು ಮತ್ತು ಕೋಡು ಬರ್ಸಲ ಬರೋನು ಗಿರಿ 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 ಪೂರ ಅರಿ ಪೊದ್ದುಡು ಅರಿ ಹತ್ತು ಬಜ್ಜಿಲು ಪೊದ್ದುಡು ಬಂದ ಬಂದು ಪೂರ ರೆಡಿ ಮಾಡ್ತೀತ ಮತ್ತು ಗುಡ್ಡದ ಇನಿ ಆಟಿದ ನೆಟ್ಟು ರಾಹುಲಿಗೆ ಒಂದು ಬಳಸಿನ ಕ್ರಮ ಉಂಡು ಅಂಚ ಪೂರ ರೆಡಿ ಮಲ್ದೀತ ನಾನಿಟ್ಟು ಕೋದು ಬಳಸದು ಒಕ್ಕ ನಮ್ಮ ಮನಸ್ಸಿಗೆ ರೆಡಿ ಆಪ ನೆಕ್ಸ್ಟ್ ನಿಂಚು ಊರ್ದಗೋರಿ ಬಲಸರ ಬಂದಿಲ್ಲ ತೋಟದ ಉಲಾಯಿಡ್ ಬಲಸರ ನಮ್ಮ ದುಮ್ಮನಲ್ಲಿ ಮಿತ್ತು ಗುಡ್ಡೆ ಹಾರೈತಿ ಮತ್ತೆ ಮೂಲೆ ಆಯ್ತು ಯಾವ ಇದು ಬಜ್ಜಿಲು ಕೊದ್ದಲು ಸುದ್ದೂರು ಮಾಡಿ ಊರವಾಡು ಅಲ್ಲಿ ನೂದುಕೊಂಡ್ರ ಅಂತನ ಕಾಲ್ಗೆ ಮಾಡ ಬಜ್ಜಿಲು ಯಾವ ಯಾವ ಈಗ ಬಡ್ಡಿ ಯಾವ್ಬೇಕಂದ್ರೆ ಐಕೊಂದು ನೀರು ಬೇಡ ಬಾ ಅರೆಪ್ಪದ ರೊಟ್ಟಿ ಬೇತ ಪಂಡೆ ಆಟಿ ಬೋರಿ ನಾನು ಮಲ್ತಿತ್ತು ನಾ ಏರು ಮಾಮಿ ಮಲ್ತಿದ್ದ ನಾನು ನೆಂಗೆಲ್ಲ ಚಾರ್ ಮಾಡಿದ್ದಿಲ್ಲ ದಿಸ್ ಇಸ್ ಅವರ್ ಹೌಸ್ ಚಾರ್ ಮಾಡಿದ್ದಿಲ್ಲ ನಮ್ಮ ಮೂಲಿ ಪೂಜಾ ಎಪಾನ್ಲ ತಿಂಕೂರು ಗೊರಮಿನಿ ಬರ್ತಾನತೆ ಜಾಸ್ತಿ ಅದು ಬುಕ್ಕೊಂಜಿಲ್ಲ ಇಪ್ಪಲ ಅತ್ತಿಗೆ ಮುಳು ಜಾಸ್ತಿ ಇದಾಯ್ತು ಇಪ್ಪಲ ಎಕ್ಕಲೆ ಪಲ್ಲಿ
ಬುಕ್ಕ ಒಂದು ಬಲೆಂಗರೆ ಬಲ್ಲೇಗ ಅವೇ ಓ ದಾಯ್ತ ಮಾಮಿ ಅಡ್ಡಿ ಏನು ಬುಕ್ಕ ಬತ್ತ ತಿನ್ಪೆ ಏನ ಮಾಮಿನ ಪ್ರೀತಿ ತುಳ್ಳಿ ಎಲ್ಲೇ ಮಾಮಿನ ಅತ್ತಿಗೆ ಇರ್ಲವರಡಿಗೆ ಅಡ್ಡಿ ತಿಂದ್ರು ಎಸ್ ಇದನ್ನ ಇಲ್ಲೇ ಮಾಮಿ ಇಂಕ್ಲೇನ ಅಡ್ಡಿ ತಿಂದ್ರಲ್ಲಿ ಎತ್ತಿದ್ದೀರು ಅಂಚ ಅಡೆಗೆ ಪೋದು ಅಲ್ಲಿ ಅಡ್ಡಿ ತಿಂದದ್ದು ಪಕ್ಕ ದೂರ ಬಂದ ಚೆನ್ನ ಮನೆ ಗೊಬ್ಬರ ಚಕ್ಕಡಿ ಗೊಬ್ಬರ ಪೋಂದಿಲ್ಲ ಪೂರ ಸುಮಾರು ಜನ ಒಳ್ಳೆರು ಗೊತ್ತುಜ್ಜಿ ವಿಡಿಯೋ ಮನ್ಪೇನೆ ಜನ ನಿಂಗೆ ಗೊತ್ತುಜ್ಜಿ ದಂಡ ಮಸ್ತ್ ಜನ ಒಳ್ಳೆರು ಮಾಮಿ ದೀಪ ಬರ್ತಿದ್ದಾರೆ ಇನ್ನು ನಮ್ಮ ಎಲ್ಲಿ ಆಮೇಲೆ ಇಲ್ಲ ಈರೊಂದು ಬುಡೆ ತಿನ್ನದು ಗುರ್ತು ತಿನ್ಕು ನಾವು ಮಾರೆ ಬುಡಿದಿಗೆ ಬಂಜಿ ಏನು ಬೇರೆ ತುಲೈ ಬ್ಯಾಂಗ್ಳೂರು ಅಲ್ಲ ಹಾಯ್ ಬನ್ನಿ ಆಟಿದ ಗಮ್ಮತ್ತು ಚಿಕ್ಕಮ್ಮನ ಲೆಕ್ಕದು ಫುಲ್ಲು ಸಮ ತಿಂದುದು ಎಂಚ ತಿನ್ನುದು ಆಟಿಡು ಕೋರಿಲ್ಲ ರೊಟ್ಟಿ ಸುಕ್ಕ ನನ್ನ ಮನೆ ಗೊಬ್ಬರ ಕಡಿಯತ್ತೀರಿ ಪೂರ ಏಜ್ ಜನಲ್ಲ ಟೀಮ್ ರೆಡಿ ಆಗ್ತದೆ ಪೂರ ಗೊಬ್ಬರ ಟೀಮು ಟೀಮು ಶುರುವಾ ರಕ್ಕಿದ ದಿಲೆ ಇಟ್ಟು ರಡ್ಡಿ ಎದ್ದಿ ತೊಜ್ಜಿ ಬಾಡಿಯಾ ಒಂದು ರೌಂಡ್ ಲಾಸ್ಟ್ ಸ್ಟೇಜ್ ಇದಿಲ್ಲ ಕರು ಪಟ್ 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 ಸ್ವಾಹ ಮಾಮು ಅಂಡ್ ಆಟಿದ ಗಮ್ಮತ್ತು ಮುಗಿದು ನನ್ನ ಇಲ್ಲಗೆ ಬಿದ್ದರೆಲ್ಲ ಎಷ್ಟು ಪ್ಯಾಕಿಂಗ್ ಆಗ್ತದೆ ನಿದ್ರೆ ಬರೋದು ಸೊ ನಾನೊಂದು ಬ್ಲಾಗ್ ತೆಗೆದು ಆಗ್ತೇ ಒಟ್ಟ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಬಾಯ್ ಬಾಯ್